ವೀಕ್ಷಕ ಬಂಧುಳೆನು ಮೋಕೆಡು ಎದುಕೊನೊಂದು ಇನಿತ್ತ ಈ ವಿಡಿಯೋಡು ಅಣ್ಣಪ್ಪ ಸ್ವಾಮಿನ ಚರಿತ್ರೆನು ಪನೊಂದುಲ್ಲೆ. ಅಣ್ಣಪ್ಪ ಸ್ವಾಮಿ ಏರು ಭೂಮಿಗು ಅಣ್ಣಪ್ಪ ಸ್ವಾಮಿ ಜತದ ಬತ್ತಿನ ಉದ್ದೇಶದಾದ ಪನ್ಪಿನ ಮಾಹಿತಿನು ಇನಿತ್ತ ಈ ವಿಡಿಯೋಡು ಯಾನ್ ತೆರಿಪಾದ ಕೊರ್ಪೆ ದಯಮಲ್ತು ಈ ವಿಡಿಯೋನು ಅಕ್ಕೇರಿ ಮುಟ್ಟ ತೂದು ನಿಕ್ಲೆನ ಅಭಿಪ್ರಾಯನು ಕಾಮೆಂಟ್ಸ್ ದ ಮುಖೇನ ತೆರಿಪಾದ ಕೊರ್ಲೆ. ಈತನೆಟ್ಟಲ ಚಾನಲ್ ನ ಸಬ್ಸ್ಕ್ರೈಬ್ ಮಲ್ತಿಜರ್ನ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಭೂಲೋಕೊಡು ಧರ್ಮ ಅಳಿದು ಪೋಪುನ ಕಾಲೊಡು ಧರ್ಮದ ರಕ್ಷಣೆಗಾದ 4 ಜನ ದೇವಗಣಕುಳೆನು ಈಶ್ವರ ದೇವೆರು ಭೂಲೋಕಗು ಕಡಪುರುವೆರು. ಭೂಲೋಕಗು ಜತ್ತು ಬತ್ತನ ಆ ಗಣಕುಳೆಗು ಓಲು ತೂಂಡಲ ಧರ್ಮ ತೋಜಂದಿನ ಪೊರ್ತುಡು ಇಡೀ ಭೂಮಿನು ಪೊತ್ತಾಯರೆ ಪಿದಡ್ನಗ ತುಳುನಾಡ ಮಣ್ಣುಡು ನೇತ್ರಾವತಿ ಸುದೆತ ಬರಿಟಿ ಇತ್ತಿನ ಕುಡುಮ ಪನ್ಪಿನ ಜಾಗೆಡು ನೆಲ್ಯಾಡಿ ಬೂಡುದ ಬಿರ್ಮಣ್ಣ ಎಗಡೆ ಬೊಕ್ಕ ಅಮ್ಮು ಬಳ್ಳಾಲ್ತಿ ಪನ್ಪಿನ ದಂಪತಿಳೆನ ದಾನ ಧರ್ಮ ಮಲ್ಪುನ ಗುಣನು ತೂದು ಅಕ್ಲೆನು ಪರೀಕ್ಷೆ ಮಲ್ಪೆರೆ ಅಕ್ಲೆನ ಇಲ್ಲಗ ಪೋಪೆರು. ಆ ದಿನ ರಾತ್ರಿ ಬಿರ್ಮನ ಎಗ್ಡೆರ್ನ ಕನೊಟು ತೋಜಿನ ಆ 4 ಜನ ಗಣಕುಲು ಎಂಕುಲು ನಿಕ್ಲೆನ ಇಲ್ಲಡು ನೆಲೆಯಾದು ಉಲ್ಲ. ಈ ಇಲ್ಲನು ಎಂಕ್ಲೆಗ್ ನೆಲೆಯಾಯರೆ ಬುಡ್ದು ಕೊರಡು ಪಂಡದು ಆದೇಶ ಮಲ್ತದು ಮಾಯ ಆಪೆರು. ಅಕ್ಲೆನ ಆದೇಶದ ಪ್ರಕಾರ ನೆಲ್ಯಾಡಿ ಬೂಡುನು ಆ ದೈವೊಳೆಗು ಬುಡ್ದು ಕೊರ್ಪೆರು. ಅವೆಡ್ದು ಬೊಕ್ಕ ಶಿವ ಪಾರ್ವತಿಯರ್ನ ಅಪ್ಪನೆ ಪಡೆದು ಭೂಲೋಕಗು ಜತ್ತು ಬತ್ತಿನ ಗಣಮಣಿ ಯಾಯಿನ ಅಣ್ಣಪ್ಪ ಸ್ವಾಮಿ ಬೇಲೆದಾಯನ ಹೊರಟು ನೆಲ್ಯಾಡಿ ಬೂಡುನು ಬತ್ತದು ಸೇರುವೆ. ಕೆಲವು ದಿನ ಕರಿಬೊಕ್ಕ ಆ ದಂಪತಿಲೇನು ಪರೀಕ್ಷೆ ಮಲ್ಪುನ ದೃಷ್ಟಿಡು ಪರಶಿವ ದೇವೆರು ಶಿವಯೋಗಿನ ರೂಪಡು ನೆಲ್ಯಾಡಿ ಬೂಡುಗು ಬರ್ಪೆರು. ಬಿರ್ಮನ ಹೆಗ್ಗಡೆ ದಂಪತಿಲು ಕೊರ್ನ ದಾನನು ಸ್ವೀಕಾರ ಮಲ್ಪಂದೆ ಆ ಶಿವಯೋಗಿ ಪನ್ಪೆರು ಶಿವನ ಪೂಜೆ ಮಲ್ಪಂದೆ ಯಾನು ದಾನನು ಸ್ವೀಕಾರ ಮಲ್ಪುಜಿ ಪನ್ನಗ ಆ ದಂಪತಿಲೆಗ್ ಮನಸ್ಸಿಡು ಬೇನೆ ಆಪುಂಡು. ಆ ಪೊರ್ತುಗು ಪಿರೋರ ಕನೊಟು ತೋಜಿನ ಆ ದೈವಳು ಕದ್ರಿದ ಕೆರೆಟು ಒಂಜಿ ಶಿವಲಿಂಗ ಉಂಡು ಅವೆನು ಕೊಂದು ಬರಿಯರೆ ಅಣ್ಣಪ್ಪನು ಕದ್ರಿಗ ಕಡಪುರೋಡು ಪಂಡದು ಆದೇಶ ಕೊರ್ದು ಮಾಯ ಆಪೆರ್ಗೆ. ಅಕ್ಲೆನ ಆದೇಶದ ಪ್ರಕಾರ ಆ ದಂಪತಿಲು ಅಣ್ಣಪ್ಪನು ಕದ್ರಿಗ್ ಕಡಪುರ್ದು ಕೊರ್ಪೆರು. ಕದ್ರಿಗ್ ಬತ್ತಿನ ಅಣ್ಣಪ್ಪೆ ಶಿವಲಿಂಗನು ದೆಪ್ಪೆರೆ ತೂನಗ ಕಾವಲ್ಗ್ ಇತ್ತಿನ ಶಿವ ಗಣಕುಳು ಅಣ್ಣಪ್ಪಗ್ ತೊಂದರೆ ಮಲ್ಪುವೆರು. ಅಕ್ಲೆನು ಮಾತ ಲಡಾಯಿಡು ಸೋಪಾಯಿನ ಅಣ್ಣಪ್ಪೆ ಕದ್ರಿಡ್ದು ಶಿವಲಿಂಗನು ಕಣತದು ರಾತ್ರಿ ಬೊಲ್ಪಾವಡಾಂಡ ನೆಲ್ಯಾಡಿ ಬೂಡುಡು ಪ್ರತಿಷ್ಠೆ ಮಲ್ಪುವೆ. ಅಣ್ಣಪ್ಪನ ಈ ಕಾರ್ಯನು ತೂದು ದಂಗಾಯಿನ ದಂಪತಿಲು ಅಣ್ಣಪ್ಪೆ ಒರಿ ಸಾಧಾರಣ ವ್ಯಕ್ತಿ ಅತ್ತು ಪಂಡದು ತೆರೀನ ಎಗ್ಗಡೆ ದಂಪತಿಲೆನ ಮನವಿಗು ಮನೀನ ಅಣ್ಣಪ್ಪೆ ತನ್ನ ನಿಜ ರೂಪ ತೋಜಾದು ಯಾನು ಒರಿ ಗಣಮಣಿ ಅಣ್ಣಪ್ಪ ದೈವ ಈಶ್ವರ ದೇವೆರನ ಸೇವಕೆ ಆಯಿನ ಎಂಕುಲ ಒಂಜಿ ಗುಡಿನು ಕಟ್ಟಾದು ಕೊರ್ಲೆ ಧರ್ಮದ ರಕ್ಷಣೆ ಮಲ್ತೊಂದು ಬರ್ಪೆ ಪನ್ಪಿನ ಅಭಯನು ಕೊರ್ದು ಅಣ್ಣಪ್ಪ ದೈವವಾದ ಕ್ಷೇತ್ರಡು ನೆಲೆಯಾದು ನಂಬುದು ಬರ್ಪುನ ಭಕ್ತರೆಗ್ ರಕ್ಷಣೆ ಮಲ್ತದು ಸತ್ಯ ಧರ್ಮನು ತುಳುನಾಡುದು ಒರಿಪಾದು ಕೊರ್ಪೆ. ಮಂಜುನಾಥ ಸ್ವಾಮಿನ ಒಟ್ಟುಗು ಅಣ್ಣಪ್ಪ ಸ್ವಾಮಿ ನೆಲೆವುಂತಿನ ಆ ಕ್ಷೇತ್ರನೇ ಧರ್ಮಸ್ಥಳ ಶ್ರೀ ಮಂಜುನಾಥ ಕ್ಷೇತ್ರ ಪಂಡದು ತುಳುನಾಡೊರ್ಮೆಲ ಪುಗರ್ತೆನು ಪಡೆಯುಂಡು. ಈ ಮಾಹಿತಿ ಇಷ್ಟ ಆಂಡ ದಯಮಲ್ತು ಈ ವಿಡಿಯೋನು ಲೈಕ್ ಮಲ್ಪಲೆ. ನನಲಾತು ಪೊಸ ಮಾಹಿತಿಲೇನು ನನ್ನ ದುಮ್ಮುದ ವಿಡಿಯೋಡು ತೆರಿಪಾದು ಕೊರ್ಪೆ ಮಾತಾ ವೀಕ್ಷಕ ಬಂಧುಳೆಗ್ ಮೋಕೆದ ಸೊಲ್ಮೆಲು.